ಸಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನ್ ಸುರೇಖಾ ಶೆಟ್ಟಿ. ತುಳು ಭಾಷೆಯನ್ನು ರಾಜ್ಯದ ಅಧಿಕೃತ ರಡ್ಡನೇ ಭಾಷೆ ಮಲ್ಪುನ ಬೇಡಿಕೆಯನ್ನು ಸರ್ಕಾರ ನನಲ ಲೆಕ್ಕಗೂ ದೆತೊಂದುಜಿ. ಶಾಸಕರು ಅಶೋಕ್ ಕುಮಾರ್ ರೈ ವಿಧಾನಸಭೆಟ್ಟು ತುಳುಟೆ ಪಾತಿರ್ತು ಈ ಬಗೆಟ್ ಗಮನ ಒಯ್ತುದಿತ್ತಿದ್ದು ಈ ಸರ್ತಿ ಬೆಳಗಾವಿ ಅಧಿವೇಶನಡು ಪಿರ ಇದೆತ್ತ ಸುರ ಲಕ್ಕಾದಿರು. ತುಳು ಭಾಷೆಯನ್ನು ರಾಜ್ಯದ ಅಧಿಕೃತ ರಡ್ಡನೇ ಭಾಷೆ ಆದ ಮಲ್ಪೊಡುಂದು ಪನ್ಪುನ ಬೇಡಿಕೆಗೆ ಸರ್ಕಾರ ನನಲದ್ ಬಗ್ಗದಿಜಿ. ಪಾಕ ವರ್ಷಲಿಡಿದು ಈ ಬೇಡಿಕೆ ಇತ್ತಂಡಲ ಕರಿನ ವರ್ಷೊಡ್ದು ಒಂದು ವಿಧಾನಸಭೆಟ್ಟು ಒರೋರ ಚರ್ಚೆಗೆ ಬರೊಂದಿತ್ತಂಡು. 2023 ಸುರೂತ ಸರ್ತಿ ಶಾಸಕರಾಯಿನ ಪುತ್ತೂರ್ದ ಅಶೋಕ್ ಕುಮಾರ್ ರೈ ಸದನಡು ತುಳುಟೆ ಪಾತಿರ್ತು ಈ ವಿಚಾರನು ದುಂಬುಕನದು ದಿತ್ತೇರು. ಇದಕ್ಕೆ ಜಿಲ್ಲೆದ ಮಾತಾ ಶಾಸಕರು ಸ್ವರ ಸೇರಾದು ಸರ್ಕಾರಗೂ ಒತ್ತಡ ಪಾಡ್ದಿತ್ತೇರು. ದಕ್ಷಿಣ ಕನ್ನಡ ಜಿಲ್ಲೆದಾರೆ ಆದುಪ್ಪುನ ಯುಟಿ ಖಾದರ್ ಸ್ಪೀಕರ್ ಆದುಪ್ಪು ನಡೆದ ಅವರ ಸದನಡು ಮುಲ್ಪದ ಶಾಸಕರು ಮಾತಾ ತುಳು ಭಾಷೆಡೆ ಪಾತಿರ್ದು ಗುಮನ ಒಯ್ತುದಿತ್ತೇರು. ದುಂಬು ರಡ್ಡ ಅಧಿವೇಶನಡು ಈ ವಿಚಾರ ಬನ್ನಗ ಈ ಬಗೆಟ್ ಬೆಳಗಾವಿ ಅಧಿವೇಶನಡು ಚರ್ಚೆ ಮಲ್ಪುನ ಭರವಸೆ ಕೊರ್ದಿತ್ತಂಡು. ಅಂಚಾದು ಬೆಳಗಾವಿ ಅಧಿವೇಶನಡು ಶಾಸಕರು ಅಶೋಕ್ ಕುಮಾರ್ ರೈ ಪಿರ ತುಳು ಭಾಷೆದ ಬಗೆಟ್ ವಿಚಾರ ದುಂಬುದಿತ್ತರು. ತುಳು ಭಾಷೆಡೆ ಅಶೋಕ್ ಕುಮಾರ್ ರೈ ಪಾತಿರ್ತು ಸ್ಪೀಕರ್ ಖಾದರ್ ಫರೀದ್ರಿನ ಗುಮನ ವಹಿಸಿದರು. ಬುಲ್ಪುದ ಸೊಲ್ಮೇಲು ಅಧ್ಯಕ್ಷರೇ, ಬುಲ್ಪುದ ಸೊಲ್ಮೇಲು ಅಂದರೆ ಗುಡ್ ಮಾರ್ನಿಂಗ್. ಬುಲ್ಪುದ ಸೊಲ್ಮೇಲು ಅಧ್ಯಕ್ಷರೇ, ಬುಲ್ಪುದ ಸೊಲ್ಮೇಗಳು ಅಂದ್ರೆ ಗುಡ್ ಮಾರ್ನಿಂಗ್ ಅಂತ ಸೊಲ್ಮೇಲೆ ಬಂದೊಂದುಲ್ಲೆ ಸಭಾಧ್ಯಕ್ಷರೇ, ನಾಳೆ ಬೆಳಿಗ್ಗೆ ಕೂಡ ನಾವು ಯಾರೆಲ್ಲ ಇದ್ವಿ ಹಾಜರಾತಿ ಅಲ್ಲ ನಾಳೆ ಆಯ್ತಲ್ಲ, ನಮ್ಮ ಹಾಜರಾತಿ ಮೊದಲು ತಗೊಳ್ಬೇಕು ಸಭಾಧ್ಯಕ್ಷ. ನಾಳೆಗೆ ಮೊದಲು ಬಂದವರ ಲಿಸ್ಟ್ ಅಲ್ಲಿ ನಮ್ಮನ್ನು ಸೇರಿಸ್ಕೊಳ್ಬೇಕು. ಮಾನ್ಯ ಸಭಾಧ್ಯಕ್ಷರೇ, ದ್ರಾವಿಡ ಭಾಷೆಗಳಲ್ಲಿ ಒಂದಾದ ತುಳು ಭಾಷೆಯನ್ನು ಎರಡನೇ ಅಧಿಕೃತ ಭಾಷೆಯನ್ನಾಗಿ ಘೋಷಣೆ ಮಾಡುವ ಬಗ್ಗೆ ಮಾನ್ಯ ಹಿಂದುಳಿದ ವರ್ಗಗಳ ಕಲ್ಯಾಣ ಮತ್ತು ಕನ್ನಡ ಮತ್ತು ಸಂಸ್ಕೃತಿ ಸಚಿವರ ಗಮನವನ್ನು ಸೆಳೆಯುತ್ತಾ ಇದ್ದೇನೆ ಸಭಾಧ್ಯಕ್ಷರೇ. ತುಳು ಭಾಷೆಗೆ ಸುಮಾರು 33,000 ವರ್ಷಗಳ ಇತಿಹಾಸ ಇದೆ ಸಭಾಧ್ಯಕ್ಷರೇ. ಪ್ರಸ್ತುತ ಸುಮಾರು 2 ಕೋಟಿಗಿಂತ ಹೆಚ್ಚು ಜನ ಜಾತಿ ಧರ್ಮ ಎಲ್ಲ ಜಾತಿ ಧರ್ಮದವರು ಇದನ್ನು ಮಾತಾಡ್ತಾರೆ ಸಭಾಧ್ಯಕ್ಷರೇ. ದ್ರಾವಿಡ ಭಾಷೆಗಳಲ್ಲಿ ತುಳು ಕೂಡ ಒಂದಾಗಿದೆ ಸಭಾಧ್ಯಕ್ಷರೇ. ಇದಕ್ಕೆ ಲಿಪಿ ಕೂಡ ಇರ್ತದೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಂಗಳೂರು ಸೈಂಟ್ ಅಲೋಸಿಯಸ್ ಕಾಲೇಜು, ಮಂಗಳೂರು ವಿಶ್ವವಿದ್ಯಾನಿಲಯದಲ್ಲಿ ತುಳು ಭಾಷೆಯನ್ನು ಪದವಿ ಕಾಲೇಜುಗಳು ಕಲಿಯಲು ಅವಕಾಶ ಮಾಡಿ ನೀಡಲಾಗಿದೆ ಸಭಾಧ್ಯಕ್ಷರೇ. ಮಂಗಳೂರು ಯೂನಿವರ್ಸಿಟಿಯಲ್ಲಿ ಕೂಡ ತುಳು ಎಂಎಗೆ ಅವಕಾಶ ಕಲ್ಪಿಸಿಕೊಡಲಾಗಿದೆ ಸಭಾಧ್ಯಕ್ಷರೇ. ಸಾಮಾಜಿಕ ಜಾಲತಾಣಗಳಾದ ಗೂಗಲ್ ಅಲ್ಲೂ ಕೂಡ ತುಳು ಭಾಷೆಗೆ ಅವಕಾಶ ಕಲ್ಪಿಸಿಕೊಡಲಾಗಿದೆ. ಕಂಟಿನ್ಯೂಸ್ 3 ಅಧಿವೇಶನಗಳಲ್ಲೂ ಕೂಡ ಈ ಪ್ರಶ್ನೆಯನ್ನು ನಾನು ಎತ್ತಿದ್ದೇನೆ ಸಭಾಧ್ಯಕ್ಷರೇ. ಈ ಸರ್ತಿದ ಕರಾವಳಿ ಉತ್ಸವ 1 ಡಿಸೆಂಬರ್ 21ಕ್ಕೆ ಶುರುವಾದ 1 ತಿಂಗಳು ನಡಪೆರೆ ಉಂಡು. ಈ ಬಗೆಟ್ ಬುಧವಾರ ಕುಡ್ಲದ ಜಿಲ್ಲಾಧಿಕಾರಿ ಕಾರ್ಯಾಲಯಡು ಸಭೆ ನಡೆಪಾದಿತ್ತಿದ್ದು ಸ್ಪೀಕರ್ ಯುಟಿ ಖಾದರ್ ಬುಕ್ಕ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ದಿನೇಶ್ ಗುಂಡೂರಾವ್ ಬೆಳಗಾವಿಡ್ದು ಆನ್ಲೈನ್ ಪಾಲ್ದೆತೊಂಡೇರು. ಕರಾವಳಿದ ತಿರ್ಗಾಟ ಉದ್ಯಮನು ಅಭಿವೃದ್ಧಿ ಮಲ್ಪನ ದಿಟ್ಟಿಡು ಸುರು ಮಲ್ತಿದಿನ ಕರಾವಳಿ ಉತ್ಸವ ಈ ಸರ್ತಿ ಡಿಸೆಂಬರ್ 21ಕ್ಕೂ ಶುರುವಾದ 1 ತಿಂಗಳು ನಡಪೆರೆ ಉಂಡು. ಬೇತೆ ಬೇತೆ ಸಂಸ್ಕೃತಿಲು ಇಂದೆಟ್ಟು ಒಟ್ಟು ಸೇರಿಯರವುಲ್ಲ. ಈ ಬಗೆಟ್ ಬುಧವಾರ ಕುಡ್ಲಡ ಜಿಲ್ಲಾಧಿಕಾರಿ ಆಫೀಸ್ಡು ಸಭೆ ನಡೆತದಿತ್ತದು ಬೆಳಗಾವಿ ಅಧಿವೇಶನಡುಪ್ಪುನ ವಿಧಾನಸಭೆತ ಗುರುಕಾರ್ಯರು ಯುಟಿ ಖಾದರ್ ಫರೀದ್ ಬುಕ್ಕ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ದಿನೇಶ್ ಗುಂಡೂರಾವ್ ಆನ್ಲೈನ್ ಪಾಲ್ದೆತೊಂಡೇರು. ಈ ಪೊರ್ತುಡು ಕರಾವಳಿ ಉತ್ಸವ 2024 ಗುರ್ತು ಮೋರ ಬಿಡುಗಡೆ ಮಲ್ತಿದ್ದೇರು. ಕೆಲ ವರ್ಷಲಿಡಿದು ಉಂತುದು ಪೋತನ ಕರಾವಳಿ ಉತ್ಸವ ಪಿರ ಶುರು ಆವೊಂದುಂಡು. ಈ ಸರ್ತಿ ಗಡ್ದಿಡು ಆಚರಣೆ ಮಲ್ಪರೆ ಜಿಲ್ಲಾಡಳಿತ ಮಾತ ಸಜ್ಜಿ ಮಲ್ತೊಂದುಂಡು. ಡಿಸೆಂಬರ್ 21ಕ್ಕೆ ಕುಡ್ಲಡು ಕರಾವಳಿ ಉತ್ಸವ ಉದಿಪಿನ ಆಯರೆ ಇತ್ತದು ಕೊಡಿಯಾಲ್ ಬೈಲ್ ಕೆನರಾ ಕಾಲೇಜು ಪೊರ್ಲುದ ಮೆರವಣಿಗೆ ಅಟ್ಟನೆ ಮಲ್ತದುಂಡು. 21-22ಕ್ಕೆ ಪುದರ್ಪೋಯಿ ಕಲಾವಿದರಿಡ್ದು ತರಾವರಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಲಿನ ಪ್ರದರ್ಶನ ನಡೆಪೆರೆ ಉಂಡು. ಗ್ಲೋಬಲ್ ವಿಲೇಜ್ ಪನ್ಪುನ ಉದ್ದೇಶದಿ ಒಂದು ವಸ್ತು ಪ್ರದರ್ಶನ ತುಳುನಾಡದ ನಿಜವಾಯಿನ ಸಂಸ್ಕೃತಿ ಸಂಪ್ರದಾಯ ಸಾಹಿತ್ಯ ದುತ್ತೈತುಲು ಬೊಕ್ಕ ತಿನಿಸ್ಲಿನ ಪೊಲಬು ಮಾತ ಜನಾಂಗದ ರೀತಿ ರಿವಾಜಿದ ಪೊಲಬು ಕೈಮಗ್ಗ ನೇಯ್ಪುನ ಬೊಕ್ಕ ಕುಂಬಾರ ಇಂಚಿತ್ತಿ ಕೈಚಾತಿರುಪು ವಸ್ತುಲಿನ ತಯಾರು ಮಲ್ಪುನ ಬೊಕ್ಕ ಪ್ರದರ್ಶನ ಆದಿವಾಸಿಲಿನ ಸಂಪ್ರದಾಯದ ಉತ್ಪತ್ತಿಲೆನ ಮುಲ್ಪತು ಒಲಿ ಎಂದೆತ್ತ ಒಟ್ಟುಗು 28-29 ತಣ್ಣೀರು ಬಾವಿಡೆ ಬೀಚ್ ಉತ್ಸವದಿ ಒಂದುಡು ಅಲ್ಪ ರಘು ದೀಕ್ಷಿತರೇನ ಕಾರ್ಯಕ್ರಮಲ ನಡೆಪೆರೆ ಉಂಡು. 4 ಗಂಟೆ ಒಂದು ಮ್ಯಾಂಗ್ಳೂರ್ ಕಾರ್ನಿವಲ್ ಅನ್ನುವಂಥ ಒಂದು ಕಾನ್ಸೆಪ್ಟಲ್ಲಿ ಒಂದು ನಮ್ಮ ಕಲಾ ಸಂಸ್ಕೃತಿಯನ್ನು ಪ್ರದರ್ಶಿಸುವಂಥ ಒಂದು ಪ್ರದರ್ಶನ. ಅದರಲ್ಲಿ ಆ್ಯಕ್ಟಿವ್ ಆಗಿ ನಮ್ಮ ಜಿಲ್ಲೆಯ ಯುವಕರು ಯುವತಿಯರು
ಶಾಲಾ ಕಾಲೇಜಿನ ಎಲ್ಲ ಕಲಾ ಇದ್ರು ಪ್ಲಸ್ ಎಲ್ಲ ಅಕಾಡೆಮೀಸಿಂದನೂ ಪ್ರೊಫೆಷನಲ್ ಟೀಮ್ಸು ಸಹ ಅದರಲ್ಲಿ ಭಾಗವಹಿಸಲಿದ್ದಾರೆ. ಹೆಚ್ಚಿನ ಸಂಖ್ಯೆಯಲ್ಲಿ ಜನರು ಬಂದು ಅದರಲ್ಲಿ ಭಾಗವಹಿಸಬೇಕಂತ ಕೇಳ್ಕೊಳ್ತೀವಿ. ನಮ್ಮ ಎಲ್ಲ ಸಂಸ್ಕೃತಿ ಮತ್ತು ನಮ್ಮ ಎಲ್ಲ ಪದ್ಧತಿಗಳು ಅವರ ಇದು ಹೇಗೆ ಬದುಕಿನ ಒಂದು ಇದು ಮತ್ತು ಆಹಾರ ಆಲ್ ಫುಡ್ ಕಲ್ಚರ್ ಆರ್ಟ್ ಎಲ್ಲನ್ನ ಪ್ರದರ್ಶಿಸುವಂಥದ್ದು ಮಂಗಳೂರಿನ ಎಲ್ಲ ದಕ್ಷಿಣ ಕನ್ನಡದ ಎಲ್ಲ ಏನು ಡೈವರ್ಸಿಟಿ ಇದೆ ಅದನ್ನು ಒಂದು ಕಡೆ ಎಲ್ಲರೂ ಕೂಡ ಅನುಭವ ಮಾಡುವಂಥ ರೀತಿಯಲ್ಲಿ ಈ ಒಂದು ಇದನ್ನು ಎಕ್ಸಸೈಸನ್ನು ಮಾಡಿದ್ವಿ. ಸೊ ಆ ಕಾರ್ನಿವಲ್ ಮುಗಿಸಿ ಅಲ್ಲೇ ಒಂದು ಇನಾಗ್ರೇಷನ್ ಫಂಕ್ಷನ್ ಇರ್ತದೆ 5:30 to 5:30ಗೆ ಇನಾಗ್ರೇಷನ್ ಫಂಕ್ಷನ್ ಕರಾವಳಿ ಗ್ರೌಂಡ್ ಸ್ಟೇಜಲ್ಲೇ. ಆ್ಯಂಡ್ ಅದರ ನಂತರ ಆ ಒಂದು ಕಲಾ ಪ್ರದರ್ಶನ ಕೂಡ ಇರ್ತದೆ ಅಲ್ಲಿ ಆ ಸ್ಟೇಜಲ್ಲಿ. ಇನಾಗ್ರೇಷನ್ ಆಫ್ ದಿ ಸ್ಟಾಲ್ಸ್ ವಿಲ್ ಹ್ಯಾಪನ್ ಆ್ಯಂಡ್ ಅಲ್ಲಿ ಇನಾಗ್ರೇಷನ್ ಫಂಕ್ಷನು ಪ್ಲಸ್ ಇದು ಕಲಾ ಪ್ರದರ್ಶನ ಇರ್ತದೆ. 22ನೇ ತಾರೀಕು ಕದ್ರಿ ಪಾರ್ಕಲ್ಲಿ ಈ ರೋಬೋಟಿಕ್ ಬಟರ್ಫ್ಲೈ ಪಾರ್ಕ್ ಅಂತ ಸೆಟಪ್ ಮಾಡ್ತಾ ಇದ್ದಾರೆ. ಅದರ ಒಂದು ಇದು ಸಾರ್ವಜನಿಕ ವೀಕ್ಷಣೆಗೆ ಅದು ಕೂಡ ಅವತ್ತು ಅರ್ಪಿಸಲಾಗುವುದು. ಕದ್ರಿ ಪಾರ್ಕಲ್ಲಿ ಕದ್ರಿ ಉದ್ಯಾನವನ ಒಳಗಡೆ ಅದೊಂದನ್ನು ಸೆಟ್ ಮಾಡ್ತಾರೆ. ಸೊ ಇದು ಒಂದು ತಿಂಗಳ ಕಾಲ ಇದರದ್ದು ಕಂಟಿನ್ಯೂಸ್ ಎಕ್ಸಿಬಿಷನ್ನು ಅದರದ್ದು ಆ್ಯಕ್ಟಿವಿಟೀಸು ನಡೀತಾ ಇರ್ತದೆ. ಅದೇ ಟೈಮಲ್ಲಿ ಬೇರೆ ಬೇರೆ ಎವ್ರಿ ವೀಕೆಂಡು ಒಂದೊಂದು ಪ್ರೋಗ್ರಾಮನ್ನು ನಾವು ಆಯೋಜನೆ ಮಾಡಿಕೊಂಡಿದ್ದೇವೆ. ಇಂದಿರಾನಗರದ ಸಮುದಾಯ ಭವನ ಕಟ್ಟಿದ ಬೇಗ ಮುಗಿಯೋಡು ಪನ್ಪನವು ಎಂಕ್ಲಿನ ಕನ ಇದಕ್ಕೆ ಮಾತೇರ್ಲ ಕೈ ಜೋಡ್ಸಾವಡೊಂದು ಒಡಿಪುದ ಡಾಕ್ಟರ್ ಜಿ ಶಂಕರ್ ಪಂತೆರ್ ಬೆಂಗಳೂರು ಮೊಗವೀರ ಸಂಘದ ಯುವ ಮುಖ ಕಾರ್ಯಕ್ರಮಟು ಪಾಲ್ದಿತಂದು ಆರ್ಪಾತಿರಿಯರು. ಬೆಂಗಳೂರು ಮೊಗವೀರ ಸಂಘದ 5ನೇ ವರ್ಷಾಚರಣೆ ಲೆಕ್ಕಡು ಸುವರ್ಣಪಥ ಕಾರ್ಯಕ್ರಮ ನಡತೊಂದಿತ್ತಿದ್ದು ಬೆಂಗಳೂರು ಜಯನಗರ 5ನೇ ಬ್ಲಾಕ್ ಶಾಲಿನಿ ಮೈದಾನಡು ಯುವ ಮೊಗ 2024 ಹುಡುಗಾಟ ಪನ್ಪುನ ಕಾರ್ಯಕ್ರಮ ನಡಪಾಯರು. ಕಾರ್ಯಕ್ರಮ ಉದ್ದೀಪನಡು ಒಡಿಪುದ ಶಂಕರ್ ಫ್ಯಾಮಿಲಿ ಟ್ರಸ್ಟ್ದ ತಾಪೆಕಿರು ಡಾಕ್ಟರ್ ಜಿ ಶಂಕರ್ ಪಾತಿರ್ದು ಜನವರಿ 5ಕ್ಕೆ ಸಂಘದ ಸುವರ್ಣಪಥ ಕಾರ್ಯಕ್ರಮದ ಮುಗಿತಲ ಪ್ಯಾಲೇಸ್ ಗ್ರೌಂಡುಡು ನಡಪೆರೆ ಉಂಡು. ಸಂಘುಗ್ಲ ಎಂಕ್ಲೆಗ್ನ ಬುಡಂದನ ಸಂಬಂಧ ಉಂಡು. ಇಂದಿರಾನಗರದ ಸಮುದಾಯ ಭವನ ಎಂಕ್ಲೆನ ಕನ ಅವು ಕಟ್ಟಿದು ಆಯ್ನಾತ್ ಬೇಗ ಮುಗಿಯರ ಮಾತೆರ್ಲ ಕೈ ಜೋಡ್ಸಾವುಡು ಸುವರ್ಣಪಥ ಕಾರ್ಯಕ್ರಮ ಮಾತೆರ್ಲ ನೆಂಪು ದೀಪುನಂಚ ನಡಪಡೆಂದು ಪಂಡೇರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಮೊಗವೀರ ಸಂಘ ಉಚ್ಚಿಲ ಗುರ್ಕಾರ್ಯರು ಜಯಸಿ ಕೋಟ್ಯಾನ್ ಬೊಕ್ಕ ಸಮಾಜದ ಬೇತೆ ಬೇತೆ ವಲಯದ ನಾಯಕರು ಈ ಪೊರ್ತುಡಿತ್ತರು. ಡಾಕ್ಟರ್ ಜಿ ಶಂಕರ್ ಬೊಕ್ಕ ಶಂಕರ್ ಕುಂದರ್ ಇಂಚ ರಡ್ಡು ಕೂಟ ಮಲ್ತದು ರಡ್ಡು ಕೂಟದಕ್ಲು ಬಲ್ಲು ಒಯ್ತದು ಇವ ಮೊಗ ಹುಡುಕಾಟ ಕಾರ್ಯಕ್ರಮ ಉದ್ದೀಪನ ಮಲ್ತಿರು. ಜೋಕ್ಲೆಗ್ ಮಲ್ಲಕ್ಲೆಗ್ ಬೇತೆ ಬೇತೆ ಗೊಬ್ಬುಲು ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ಬೇತೆ ಬೇತೆ ಪಂತುಲು ಇವ ಮೊಗ ಕಾರ್ಯಕ್ರಮಟು ನಡೆತಂಡು. ಮೊಗವೀರ ಸಂಘ ಬೆಂಗಳೂರು ಇದರ 50ನೆಯ ಒಂದು ಸುವರ್ಣ ಮಹೋತ್ಸವದಲ್ಲಿ ಸುವರ್ಣಪಥ ಈ ಕಾರ್ಯಕ್ರಮದ ಸಮಾರಂಭದಲ್ಲಿ ನಾವಿದ್ದೇವೆ. ಇವತ್ತು ಅನೇಕ ಯುವ ಮೊಗದ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಂಡಿದ್ದಾರೆ. ಹಾಗೆ ಜನವರಿ 5ರಂದು ಕೂಡ ಒಂದು ಸಮಾರೋಪ ಸಮಾರಂಭ ಪ್ಯಾಲೇಸ್ ಗ್ರೌಂಡ್ನಲ್ಲಿ ವೈಟ್ ಪೆಟಲ್ಸ್ನಲ್ಲಿ ನಡೀಲಿಕ್ಕಿದೆ. ಸಂಘಕ್ಕೂ ನಮಗೂ ಭಾಳ ಅವಿನಾಭಾವ ಸಂಬಂಧ ಇದೆ. ನಮ್ಮ ಒಂದು ಹಳೆಯ ಕನಸು ಇಂದಿರಾನಗರದಲ್ಲಿರುವ ಒಂದು ಸಮುದಾಯ ಭವನ ಮುಗಿಸ್ಬೇಕಂತ ಖಂಡಿತ ನಮ್ಮೆಲ್ಲ ಸಮಾಜ ಬಾಂಧವರು ಸೇರಿ ಅದನ್ನು ಖಂಡಿತ ಮುಗಿಸ್ತೀವಿ. ಅದರಲ್ಲಿ ನಾವು ಹಲವಾರು ಪ್ರೋಗ್ರಾಮ್ಗಳನ್ನು ಕೂಡ ಮಾಡಲಿಕ್ಕೆ ಒಂದು ತಯಾರಿಯನ್ನು ನಡೆಸಿದ್ದೀವಿ. ಖಂಡಿತ ಎಲ್ಲ ಸಮಾಜ ಬಾಂಧವರು ನಮ್ಮ ಜೊತೆ ಕೈ ಜೋಡಿಸ್ಬೇಕು. ಈ ನಿಮ್ಮ ಸುವರ್ಣಪಥ 50ನೇ ವರ್ಷದ ಸಂಭ್ರಮ ಖಂಡಿತ ಎಲ್ರಿಗೂ ನೆನಪುಳಿಯುವಂತ ಆಗಲಿ. ಒಡಿಪು ಜಿಲ್ಲೆದ ಶ್ರೀಕುಲ ಮಹಾಸ್ತ್ರಿ ಅಮ್ಮನವರ ದೇವಸ್ಥಾನ ಬೆಣ್ಣೆಕುದ್ರು ಬಾರಕೂರು ಮುಲ್ಪ ಸಂಕ್ರಾಂತಿಗೆ ಶುರುವಾದ ಗುರುವಾರ ಮುಟ್ಟ ವರ್ಷದ ಜಾತ್ರೆ ನಡೆದೊಂದುಂಟು. ಸುರೂತ ದಿನ ಬಯ್ಯಗು ಪುದೆ ಕಾಣಿಕೆ ಮೆರವಣಿಗೆ ಗೆಂಡ ಸೇವೆ ಮಾ ಪೂಜೆ ನಡೆದರು.
ತುಳುನಾಡ್ದ ದೈವಾರಾಧನೆ ದೇವಾರಾಧನೆಗ್ ಹೊಂದುದು ಅವೇತು ಧರ್ಮ ಕೇಂದ್ರಲು ಇತ್ತದು ಬೇತೆ ಬೇತೆ ಉಚ್ಚೆಯ ಜಾತ್ರೆ ನಡಪಾವೊಂದು ಭಕ್ತಿರನ ಇಷ್ಟಾರ್ಥ ಸಿದ್ಧಿ ಮಲ್ಪಾವೊಂದುಲ್ಲೇರು. ಒಡಿಪು ಜಿಲ್ಲೆದ ಗೆಂಡ ಸೇವೆ ನಡಪಾವನ ಕ್ಷೇತ್ರಲೆಡು ಒಂಜಿ ಮಾಮಲ್ಲ ಕಾಣಿಕೋದ ಶ್ರೀ ಕುಲಮಹಾಸ್ತ್ರಿ ಅಮ್ಮನವರ ದೇವಸ್ಥಾನ ಬೆಣ್ಣೆಕುದ್ರು ಆದಿತ್ತದು ಬಾರ್ಕೂರುದ ಈ ಕ್ಷೇತ್ರಡು ಸಂಕ್ರಾಂತಿಗ್ ಸುರುವಾದು ಗುರುವಾರ ಮುಟ್ಟ 5 ದಿನೊತ್ತ ವರ್ಷದ ಜಾತ್ರೆ ಮಲ್ಲ ಉಚ್ಚೆಯ ನಡತೊಂದುಂಡು. ಸುರೂತ ದಿನ ಐತಾರ ಸಂಕ್ರಾಂತಿ ದಾನಿ ಬೈಯಗ್ ಭಕ್ತಿರು ಮೆರವಣಿಗೆ ನಡಪಾದು ಪುದೆ ಕಾಣಿಕೆ ಅರ್ಪಣೆ ಮಲ್ತಿರು. ಕುಲಮಹಾಸ್ತ್ರಿ ಅಮ್ಮನ ಪೂಜಾರಿ ದರ್ಶನ ಬಲಿ ಗೆಂಡದ ರಾಶಿಡು ದರ್ಶನಾದು ಗೆಂಡ ಸೇವೆ ನಡತಂಡು. ಪೊಂಜೋ ಭಕ್ತಿರು ಗೆಂಡದ ಮೇಲಿಡು ದೊಂಕುದು ಸುತ್ತು ಬತ್ತದು ಗೆಂಡ ಸೇವೆ ಸಂದಾಯ್ತ ಮಲ್ತಿರು. ಕೆಲ ಪೊಂಜುನಕ್ಲು ಜೋಕ್ಲಿನ ತಟ್ಟೊಂದು ಗೆಂಡೆ ಸೇವೆಡು ಪಾಲ್ದೆ ತುಂಡಿರು. ಅಕ್ಕೇರಿಗು ಗುಂಡದ ಎದುರು ದರ್ಶನ ಆದು ಗುಂಡ ಸೇರ್ ನಡೆದ ಬೊಕ್ಕ ಮಾಪೂಜೆ ಮಲ್ತಿರು. ಊರ ಪರವೂರ ಭಕ್ತಿರು ಬಾರಕೂರು ಮೊಗವೀರ ಸಂಯುಕ್ತ ಸಭಾ ಬೆಣ್ಣೆಕುದ್ರದ ಗುರ್ಕಾರ್ಯರು ಬೊಕ್ಕ ಸರ್ವ ಸದಸ್ಯರು ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘ ಉಚ್ಚಿಲದ ಗುರ್ಕಾರ್ಯರು ಬೊಕ್ಕ ಮಾತ ಸದಸ್ಯರು ಗುರಿಕಾರ್ಯರು ಪೂಜೆ ಮಲ್ಪುನಕ್ಲು ದರ್ಶನ ಪೂಜಾರಿಲು ಕ್ಷೇತ್ರುಡು ಕೆಲಸ ಮಲ್ಪುನಕ್ಲು ಗ್ರಾಮದ ಜನಕುಲು ಪಾಲ್ದೆ ತೊಟ್ಟೆರು. புதர்போய் நாட்டிய குரு கலாஸ்ரீ குட்லத கமலா பட் ಅಂಗಾರೆ ರಾತ್ರಿ ತೀರಿಯರು ಆರೆಗ್ ಎಲ್ಪೋ ವರ್ಷ ಪ್ರಾಯ ಆದಿತ್ನಡು. ಉಳ್ಳಾಲ ಮೋಹನ್ ಕುಮಾರ್ನ ಶಿಷ್ಯದಿ ಆದಿತ್ಯನ ಕಮಲಾ ಭಟ್ ಸಾರುಡ್ದಿಚ್ಚ ನೃತ್ಯ ಪ್ರದರ್ಶನ ಕೊಡ್ದಿತ್ತಿರು. ಕುಡ್ಲ ನಾಟ್ಯಾಲಯ ಉರುವದ ವಿದೂಷಿ ನಾಟ್ಯ ಗುರು ಕಲಾಶ್ರೀ ಕಮಲಾ ಭಟ್ ಅಂಗಾರೆ ರಾತ್ರಿ ಕರಿದು ಪೋಯರು. ಆರೆಗ್ ಎಲ್ಪ ವರ್ಷ ಪ್ರಾಯ ಆದಿತ್ತಂಡು. ಕರಿನ 45 ವರ್ಷಲೆಡ್ದು ಭರತನಾಟ್ಯ ಕಲಾ ಸೇವೆ ಮಲ್ತದಿತ್ತಿರು. ನಾಟ್ಯಾಲಯ ಸಂಸ್ಥೆನ ತಾಪನೆ ಮಲ್ತದು ಸಾರಗಟ್ಲೆ ಜೋಕ್ಲಿಗ್ ಭರತನಾಟ್ಯ ತರಬೇತಿ ಕೊಡ್ತಿತ್ತಿರು. ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರೆ ಅತ್ತಂದೆ ರಾಜ್ಯ ದೇಶ ವಿದಾಯ ದೇಶುಡ್ಲ ಪಾಕ ಜನ ಶಿಷ್ಯರು ಅರೆಗುಳ್ಳೆರು. ಕಮಲಾ ಭಟ್ ಕಲ್ಪೈನ ಪಾಕ ಜನ ಶಿಷ್ಯರು ಅಂತಾರಾಷ್ಟ್ರ ಮಟ್ಟದ ಕಲಾವಿದರಾದ ಗುರ್ತು ಮಲ್ತೊಂದಿರು. ವಿದ್ವಾನ್ ಉಳ್ಳಾಲ ಮೋಹನ್ ಕುಮಾರಿನ ಶಿಷ್ಯದಿ ಆದಿತ್ಯನ ಕಮಲಾ ಭಟ್ ಸಾರುಡ್ದೆಚ್ಚ ನಾಟ್ಯೂರಿನ ಪ್ರದರ್ಶನ ಕೊಡ್ತಿರು. ಕರ್ನಾಟಕ ಸಂಗೀತ ನೃತ್ಯ ಅಕಾಡೆಮಿ ಕರ್ನಾಟಕ ಕಲಾಶ್ರೀ ಪ್ರಶಸ್ತಿ ಇಂಚ ಅವೇತು ಪ್ರಶಸ್ತಿಲಿನ ಕಮಲಾ ಭಟ್ ಪಡೆತಿರು. ಉಳ್ಳಾಲ ನಾಟ್ಯ ನಿಲಯದ ಷೋಡಶ ಸಂಭ್ರಮ ಕಾರ್ಯಕ್ರಮಟ್ಟು ವಿದೂಷಿ ಸುನೀತಾ ಜಯಂತ್ ಉಳ್ಳಾಲ ಕಮಲಾ ಭಟ್ರೆಗ್ ನಾಟ್ಯ ನಿಲಯ ಪುರಸ್ಕಾರದ ಮರ್ಯಾದಿ ಸಮ್ಮನ ಮಲ್ತದಿತ್ತಿರು. ವೇದ ಉಪನಿಷತ್ ಭಗವದ್ಗೀತೆ ಹಿಂದೂ ಧರ್ಮದ ಭಾಗ ಮಲ್ಪರೆ ಆವಂದಿನ ಅಂಗ ಗೀತೆ ಬದುಕುನು ಎಂಚ ಅಂದು ಕಲ್ಪದು ಕೊರ್ಪುಣುಂದು ಸತ್ಯನಾರಾಯಣ ಕೆವಿ ಪಂತೆರು. ಆರು ಕುಡ್ಲದ ಶಾರದಾ ವಿದ್ಯಾಲಯಡು ಗೀತ ಜಯಂತ್ಯುತ್ಸವ ಲೆಕ್ಕೊಡು ಗೀತ ಶ್ಲೋಕ ಪಠನ ಕಾರ್ಯಕ್ರಮ ಉದಿಪನ ಮಲ್ತದು ಪಾತಿರಿಯರು. ಕುಡ್ಲ ಕೊಡಿಯಲ್ ಬೈಲ್ದ ಶಾರದಾ ವಿದ್ಯಾಲಯಡು ಗೀತ ಶ್ಲೋಕ ಪಠನ ಕಾರ್ಯಕ್ರಮನು ಗೀತ ಜಯಂತ್ಯುತ್ಸವ ಲೆಕ್ಕೊಡು ಅಟ್ಟನೆ ಮಲ್ತದಿತ್ತಿರು. 18 ಅಧ್ಯಾಯಲು ಉಪ್ಪುನ ಭಗವದ್ಗೀತೆದ 700 ಶ್ಲೋಕಲಿನ ಪನ್ಪುನೆತ ಒಟ್ಟುಗೂ ಬರವು ಕಲ್ಪನಕ್ಲೆಡ್ದು ಗೀತಾ ಪಠನ ಮುಡ್ದು ಬತ್ತಂಡು. ಸತ್ಯನಾರಾಯಣ ಕೆವಿ ಕಾರ್ಯಕ್ರಮ ಉದಿಪನ ಮಲ್ತದು ಪಾತೆರ್ದು ಗೀತಾ ಜಯಂತಿ ಪಂಡ ಐನು ಸಮರ್ಪಣಾ ದಿನ ಆದ ಆಚರಣೆ ಮಲ್ತೊಂದುಂಡು. ವೇದ ಉಪನಿಷತ್ತು ಬೊಕ್ಕ ಭಗವದ್ಗೀತೆ ಹಿಂದೂ ಧರ್ಮದ ಭಾಗ ಮಲ್ಪರೆ ಆವಂದಿನ ಅಂಗ ಆದಿತ್ತದು ಗೀತೆ ನಂಕ ಬದುಕುನು ಎಂಚ ಅಂದು ಕಲ್ಪಾವುಂಡು ಪಂಡೆರು. ಶಾರದಾ ವಿದ್ಯಾಲಯ ಸಂಸ್ಥೆಲಿನ ಗುರ್ಕಾರ್ಯರು ಡಾಕ್ಟರ್ ಎಂ.ಬಿ. ಪುರಾಣಿಕ್ ಗುರ್ಕಾರ್ಮೆ ವಹಿಸಿದಿತ್ತಿರು. ಆರು ಪಾತೆರ್ತು ನಮ್ಮ ಬುಲೆದು ಮಲ್ಲೆ ಆಯಿ ಬೊಕ್ಕ ಗೀತೆದ ಮಹತ್ವೆ ಬೊಕ್ಕ ಐತ ಸತ್ವ ಬದುಕಡಿ ಏತ್ ಅಗತ್ಯ ಅಂದು ಗೊತ್ತಾಪುಂಡು.
ಪಿದೈ ದೇಶಗು ಪೋಂಡ ಅಕುಲು ಭಗವದ್ಗೀತೆ ಬಗೆಟ್ ಕೇಂಡ ನಮ ಗೊತ್ತಿಜ್ಜಿ ಪಂಡ ಪೆದ್ಯಪ್ಪೆ ನೆಲಕ್ಕೆ ಮಲ್ತಿನ ಅಪಮಾನ ಆಪುಂಡು. ಪಿದೈ ದೇಶದ ಕುಲ್ಲ ಕಲ್ಪನಾ ಭಗವದ್ಗೀತೆನು ನಮ ಅಗತ್ಯವಾದ ತೆರಿಯು ನಡುಂದು ಪಂಡೆರು. ಜೋಕುಲೆಡ್ದು ಭಗವದ್ಗೀತೆದ 17ಮ ಅಧ್ಯಾಯಲಿನ 7ನೇದು ಶ್ಲೋಕ ಪನ್ಪುನ ಕಾರ್ಯಕ್ರಮ ಒಂದು ಆದಿತ್ತದು. ಕನ್ಯಾಡಿದ ಅದ್ವಿತೀರಾವ್ರಿಗೆ ಸನ್ಮಾನದ ಮರ್ಯಾದೆ ಮಲ್ತೆರು. ಬೆಳ್ತಂಗಡಿ ತಾಲೂಕು ಕನ್ಯಾಡಿದ ಅಶ್ವಥ್ ಬೊಕ್ಕ ಶ್ರೀಮತಿ ಅಖಿಲ ಮೊಕ್ಲಿನ ಮಗಳು ಅದ್ವಿತೀರಾವ್ 7ನೇದು ಶ್ಲೋಕಲಿನ ಬಾಯ್ಪಟೆ ಮಲ್ತಿರು. ಇಂಚಿಪ್ಪ ಶೃಂಗೇರಿ ಜಗದ್ಗುರು ಸನ್ನಿಧಿಡು ಈ ಪ್ರತಿಭಾ ಪ್ರದರ್ಶನ ಮಲ್ತದು ಆಶೀರ್ವಾದ ದೆತೊಂದಿರು. ಕಂಚಿ ಕಾಮಕೋಟಿದ ಸ್ವಾಮೀಜಿಲ ಬೊಳ್ಳಿ ಪದಕ ಕೊರ್ದು ಆಶೀರ್ವಾದ ಮಲ್ತದಿರು. ಉಜಿರೆದ SDM ಬರವು ಸಂಸ್ಥೆಡು ಅದ್ವಿತೀರಾವ್ ಕಲ್ತೊಂದುಲ್ಲೆರು. ಶಾರದಾ ಬರವು ಸಂಸ್ಥೆಲಿನ ನಿರ್ದೇಶಕರು ಸಮೀರ್ ಪುರಾಣಿಕ್, ಕಾರ್ಯಂತಿರು ಪ್ರದೀಪ್ ಕುಮಾರ್ ಕಲ್ಕುರ, ಸುಧಾಕರ್ ರಾವ್ ಪೇಜಾವರ, ದಕ್ಷಿಣ ಕನ್ನಡ ದ್ರಾವಿಡ ಬ್ರಾಹ್ಮಣ ಅಸೋಸಿಯೇಷನ್ ಗುರ್ಕಾರ್ಯರು ಪ್ರಭಾಕರ್ ರಾವ್, ಸಂಸ್ಥೆದ ಪ್ರಿನ್ಸಿಪಾಲರು ಪಾಲ್ದೆತೊಂಡೇರು. ನಷ್ಟೋ ಮೋಹ ಸ್ಮೃತಿರ್ಲಬ್ಧ ಕರ್ಷ್ಯೆ ವಶನಂ ತವ ಅಂತ ಹೇಳ್ತಾನೆ. ನೀನು ಹೇಳಿದ್ದಲ್ಲಿ ನನಗೆ ಅರ್ಥ ಆಯಿತು, ನಾನು ನೀನು ಹೇಳಿದಾಗೆ ಮಾಡ್ತೇನೆ. ಮಕ್ಕಳೇ, ನಾನು ಬಿಸಿಲು ಬಂತು ಭಗವದ್ಗೀತೆಯನ್ನು ಹೇಳ್ತಾ ಹೋದರೆ ಇಡೀ ದಿವಸ ಸಾಲದು, ಒಂದೊಂದು ಶ್ಲೋಕ ಕೂಡ ಅಷ್ಟು ದಿವಸ ಹೋಗ್ತದೆ. ಅದ್ಭುತವಾದ ದಿವಸ. ಪುಣ್ಯಾತ್ಮರು ನೀವು. ಈ ನಾನು ಸಮೀರ್ ಮಹೋದಯ ಹತ್ರ ಮಾತಾಡ್ತಿರುವಾಗ ಈ ಸುತ್ತಲಿನ ಇಲ್ಲಿ ನೀವು ಭಗವದ್ಗೀತೆ ಹೇಳುವಾಗ ಅಥವಾ ಪ್ರತಿ ದಿವಸ ನೀವು ಅದನ್ನು ಭಜನೆ ಮಾಡುವಾಗ ಅಥವಾ ಶ್ಲೋಕಗಳನ್ನು ಹೇಳುವಾಗ ನಿಮಗೆ ಮಾತ್ರ ಅಲ್ಲ, ಇಲ್ಲಿ ಸುತ್ತಮುತ್ತಲ ಅನೇಕರಿಗೆ ಅದು ಪ್ರಭಾವ ಬರ್ತದೆ. ಅವರು ಪೂಜೆ ಕೂಡ ಮಾಡಬೇಕಾಗಿಲ್ಲ. ಅಂತ ಒಂದು ಅದ್ಭುತವಾದ ಪುಣ್ಯಾತ್ಮರು ಸುತ್ತಮುತ್ತಲ ಇರುವಂಥ ಮನೆಯವರು ಕೂಡ, ನೀವು ಮಾತ್ರ ಅಲ್ಲ, ಭಾಳ ಪುಣ್ಯಾತ್ಮರ ಮಕ್ಕಳೇ. ಪುರಾಣಿಕ್ ಮಹೋದಯ ಇಂಥ ಇನ್ಸ್ಟಿಟ್ಯೂಷನ್ ನೀವು ಬೆಳೆದಿದ್ದೀರಾ. ಅದ್ಭುತವಾದ ಭಗವದ್ಗೀತೆಯನ್ನು ಇವತ್ತು ಪಾರಾಯಣ ಮಾಡ್ತೀರಾ. ವೇದ, ಉಪನಿಷತ್ತು, ರಾಮಾಯಣ, ಭಾಗವತವನ್ನು ಹೇಳಿ ಕೊನೆಗೆ ಹೇಳ್ತಾರೆ ಭಗವದ್ಗೀತೆ ಬಗ್ಗೆ ಏನಾದರೂ ನಿಮ್ಗೆ ಗೊತ್ತಿದೆಯಾ ಅಂತೇಳಿ. ಎಷ್ಟೋ ಜನ ಇಂಜಿನಿಯರ್, ಡಾಕ್ಟ್ರಾಗಿ ಹೋಗ್ತಾರೆ, ಅವರು ಎಲ್ಲ ಗೊತ್ತಿದ್ದರೂ ಕೂಡ ಇಲ್ಲ, ನಮಗೆ ಗೊತ್ತಿಲ್ಲ ಅಂತ ಹೇಳ್ತಾರೆ. ಭಗವದ್ಗೀತೆ ಒಂದು ಶ್ಲೋಕನೂ ಗೊತ್ತಿಲ್ಲ, ಏನು ಪರಿಚಯ ಇಲ್ಲ ಅಂತ ಹೇಳಿದಾಗ ಈ ರಾಷ್ಟ್ರಕ್ಕೆ, ಈ ಧರ್ಮಕ್ಕೆ, ತಾನು ಹುಟ್ಟಿದ ನಾಡಿಗೆ ನಾವು ಯಾವ ಅಪಚಾರವನ್ನು ಮಾಡ್ತೇವೆ. ನಿಮಗೆ ಅವಕಾಶ ಸಿಕ್ಕಿದೆ. ಬಾಲ್ಯದಲ್ಲಿ ಸತ್ಯನಾರಾಯಣ ಆ ಮಗು ಬಂದಿದೆ ಈಗ SDM ಕಾಲೇಜಿನ 19 ಅಧ್ಯಾಯವನ್ನು ಕಂಠ ಪಾಠ ಮಾಡಿ ಯಾವ ಶ್ಲೋಕವನ್ನು ಹೇಳಿದ್ರು ಕೂಡ ಹೇಳ್ತಾಳೆ. ಅವಳನ್ನು ಗೌರವಿಸಿ ನಿಮಗೆ ನೋಡ್ತಾಳೆ. ಜಾರಂದಯ ಬಂಟ ದೈವಸ್ಥಾನ ಜಾರಂದಡಿ ನಿಡ್ಡೋಡಿಡು ವರ್ಷದ ನೇಮ ಐತಾರ ಸಂಕ್ರಾಂತಿದ ದಿನ ಅಟ್ಟನೆ ಮಲ್ತದಿತ್ತಿರು. ಬಯ್ಯಗ್ ಬಂಡಾರಯ್ಯರ್ದು ರಾತ್ರಿ ಜಾರಂದಾಯ ಬಂಟ ದೈವೊಲಿನ ಬಂಡಿ ನೇಮ ನಡೆತಂಡು. ದೀಪಾವಳಿ ಕರ್ನೆಡ್ದ ಬೊಕ್ಕ ತುಳುನಾಡೋರ್ ಮೇಲ ರಜನ್ ದೈವೊಲು, ಅರಸು ದೈವೊಲು ಇಂಚ ಒಂಜುಕುಂದು ಸಾರ ದೈವೊಲಿನ ನೇಮ ಶುರು ಆತಂಡು. ಜಾರಂದಾಯವರಿ ಮಾಮಲ್ಲ ಕಾರ್ಣಿಕೊದ ಸತ್ಯ ಆದಿತ್ತದು. ಒಟ್ಟುಗೂ ಬಂಟೆ ಇತ್ತದು. ಕುಟುಂಬದ ದೈವ ಆದಲ, ಗ್ರಾಮದ ದೈವ ಆದಲ ಭಕ್ತ ಜನಮಾನಿ ನಮ್ಮೊಂದು ಬೈದಿರು. ಕುಡ್ಲ ತಾಲೂಕುದ ನಿಡ್ಡೋಡಿ ಜಾರಂದಡಿತ ಜಾರಂದಾಯ ಬಂಟ ದೈವಸ್ಥಾನಡು ಐತಾರ ವರ್ಷದ ನೇಮ ಅಟ್ಟನೆ ಮಲ್ತದಿತ್ತೆರು. ಬಯ್ಯಗ್ ಭಂಡಾರ ಏರ್ದು ರಾತ್ರಿ ಜಾರಂದಾಯ ಬಂಟೆರ್ನ ನೇಮ ಶುರುವಾಂಡೆ. ದೈವೊಲಿನ ಪೂಜಾರಿ ದರ್ಶನ, ಗಗ್ಗರ ದೆಚ್ಚಿ, ನೇಮ ದೆಚ್ಚಿ, ಅಣಿಕಟ್ಟದ ನೇಮ, ಬೊಲ್ಗುಡೆ ಪಾರಾವುನ ನುಡಿಗಟ್ಟು, ಬಂಡಿ ನೇಮ ಇಂಚ ದೈವಾರಾಧನೆದ ಸಂಪ್ರದಾಯದಂಚ ಮಾತಲ ನಡೆತದು ಭಕ್ತರಿಗೂ ಬೂಳ್ಯಾಡು. ಜಾರಂದಾಯ ಬಂಟ ದೈವಸ್ಥಾನ ಜಾರಂದಡಿತ ಗುರುಕಾರ್ಯರು ಬೊಕ್ಕ ಸರ್ವ ಸದಸ್ಯರು ಪೊಂಜು ಸಮಿತಿದಕ್ಲು, ಜಾರಂದಾಡಿ ಇಲ್ಲದಕ್ಲು, ಊರ್ದ 10 ಸಮಸ್ತಿರು ಬೊಕ್ಕ ಊರಪರ ಭಕ್ತರು ಪಾಲ್ದೆ ತೊಂಡೇರು.
ಮೊಗವೀರ ಯುವಕ ಸಂಘ ಬೊಕ್ಕ ಮಹಿಳಾ ಸಂಘ ಎಂಕ್ಲಿನ ರೆಡ್ ಕಣ್ಣುಳು ಇತ್ತಿನಂಚ ಉಂಡೊಂದು ಉಡುಪಿದ ಡಾಕ್ಟರ್ ಜಿ ಶಂಕರ್ ಪಂತೆರ್ ಬಾರ್ಕೂರುದ ಬೆಣ್ಣೆಕುದ್ರು ಶ್ರೀ ಕುಲಮಹಾಸ್ತ್ರಿ ಅಮ್ಮನವರ ದೇವಸ್ಥಾನದ ಜಾತ್ರೆದ ಪೊರ್ತುಡು ಮೊಗವೀರ ಯುವಕ ಸಂಘದ 41ನೇ ವರ್ಷದ ಲೇಸಿಡ್ ಆರ್ ಗುರುಕಾರ್ಮೆದ ಪಾತಿರ ಪಂಡೆರ್. ಒಡಿಪು ಜಿಲ್ಲೆ ಬಾರಕೂರುದ ಬೆಣ್ಣೆಕುದ್ರು ಶ್ರೀ ಕುಲಮಹಾಸ್ತ್ರಿ ಅಮ್ಮನವರ ದೇವಸ್ಥಾನಡು ಸಂಕ್ರಾಂತಿಗೂ ಶುರುವಾದ ಗುರುವಾರ ಮುಟ್ಟ ವರ್ಷದ ಜಾತ್ರೆ ನಡತೊಂದಿತ್ತಿದ್ದು ಸೋಮವಾರ 2ನೇ ದಿನದ ಜಾತ್ರೆ ನಡತಂಡು. ಈ ಪೊರ್ತುಡು ಕ್ಷೇತ್ರುಡು ಮೊಗವೀರ ಯುವ ವೇದಿಕೆ ಬೆಣ್ಣೆಕುದ್ರದ 41ನೇ ವರ್ಷದ ಆಚರಣೆ ಅಟ್ಟನೆ ಮಲ್ತದಿತ್ತೇರು. ಸಂತೋಷ್ ಅಮೀನ್ ಲೇಸದ ಗುರುಕಾರ್ಮೆ ವಹಿಸಿದನ ಒಡಿಪುದ ಶಂಕರ್ ಫ್ಯಾಮಿಲಿ ಟ್ರಸ್ಟ್ದ ತಾಪಕಿರು ಡಾಕ್ಟರ್ ಜಿ ಶಂಕರ್, ಬೆಣ್ಣೆಕುದ್ರು ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಆನಂದ ಸಿ ಕುಂದರ್ ಇಂಚ ಬಿನ್ನೀರು ಬೊಕ್ಕ ಮಾತಿನೆಲ್ಲ ಎತ್ಕೊಂಡೇರು. ಶ್ರೀ ಕುಲಮಹಾಸ್ತ್ರಿ ಅಮ್ಮನವರ ದೇವಸ್ಥಾನಡು ಕರಿನ 47 ವರ್ಷಲೆಡ್ತು ದರ್ಶನ ಪೂಜಾರಿಯಾದ ಸೇವೆ ಸಂದ ಒಂದು ಪುನಃ ನಾರಾಯಣ ಬಂಗೇರ, 45 ವರ್ಷದ್ದು ಸೇವೆ ಸಂದ ಒಂದು ಪುನಃ ಅಣ್ಣಯ್ಯ ಬಂಗೇರ, 40 ವರ್ಷದ್ದು ಸೇವೆ ಸಂದ ಒಂದು ಪುನಃ ವಿಠ್ಠಲ ಬಂಗೇರ ಬೊಕ್ಕ 39 ವರ್ಷದ್ದು ಸೇವೆ ಸಂದ ಒಂದು ಪುನಃ ಭಾಸ್ಕರ್ ಸುವರ್ಣ ಮುಕ್ಲೆಗ್ ಸಮ್ಮನದ ಮರ್ಯಾದೆ ಮಲ್ತೆರು. ಮಲ್ಲಬಿನ್ನಿರು ಆನಂದ ಸಿ ಕುಂದರ್ ಪಾತಿರ್ತು ಸಂಘದ ವರ್ಷ ಹೆಚ್ಚಾಯಿನಾತು ಶಕ್ತಿಲ ಹೆಚ್ಚಾಪುಂಡು. ನಿಜವಾದ್ಲ ಎಂಕ್ಲಿನ ಪೆರ್ಮೆದ ಸಂಸ್ಥೆ ಒಂದು 5ನೇ ವರ್ಷಗೂ ಮುಲ್ಪ ಒಂಜಿ ಪಜ್ಜೆ ಗುರ್ತು ಮಲ್ಪೊಡಾಪುಂಡು. ನಂಕ ಕಷ್ಟ ಬನ್ನಗ ದರ್ಶನದಕ್ಲು ಬೋಡು ಅಕ್ಲಿಗ ಕಷ್ಟ ಬನ್ನಗ ಏರ್ಲ ಇಚ್ಚೆರು ಅಂಚಿನವರು ಕ್ಷೇತ್ರ ದರ್ಶನದಕ್ಲೇನು ಗುರ್ತು ಮಲ್ತನವು ಭಾರಿ ಸಂತೋಷದ ಸಂಗತಿಯಿಂದ ಬಂಡೇರು. ವಕೀಲರು ನಾಗ ಪರಿವಾರ ಕ್ಷೇತ್ರದ ಗುರುಕಾರ್ಯರು ಮೂಳೂರು ಮನೋಹರ ಶೆಟ್ಟಿ ಪಾತಿರ್ದು ಒಗ್ಗಟ್ಟಿಡು ಶಿಸ್ತುಡು ಕೆಲಸ ಮಲ್ತೊಂದು ಮಾದರಿ ಸಂಸ್ಥೆ ಆದುಂಡು ಮೊಗವೀರ ಯುವಕ ಸಂಘ ನನಲಾತ ಮಾದರಿ ಆಪುನಂಚಿನ ಸಮಾಜಮುಖಿ ಕಾರ್ಯಲು ನಡಪಡೆಂದು ಎಡ್ಡೆಪ್ಪು ಬೈಕೆರು. ಡಾಕ್ಟರ್ ಜಿ ಶಂಕರ್ ಗುರುಕಾರ್ಮೆದ ಭಾಷಣ ಮಲ್ತದು ಮೊಗವೀರ ಯುವಕ ಸಂಘ ಬೊಕ್ಕ ಮಹಿಳಾ ಸಂಘ ಎಂಕ್ಲೆನ ರೆಡ್ ಕಣ್ಣು ಇತ್ತಿನಂಚ ಉಂಡು ಶಕ್ತಿ ಇಜ್ಜಿಂಡಲ ಕಾರ್ಯ ಇಡೀ ಮಲ್ಪುವೆರು. ಬೆನ್ನೆರಾದು ಪಾಲ್ದೆತೊನ್ನ ಪ್ರಸಾದ್ ಕಾಂಚನ್ ಎಡ್ಡೆ ನಾಯಕಿರಾದು ರಾಜಕೀಯೊಡ್ಲ ದುಂಬು ಬರ್ಪುನಿಟ್ಟುಳ್ಳೆರು. ಆನಂದ ಸಿ ಕುಂದರ್ ಸೇರ್ನಂಚ ಎಂಕಲು ಮಲ್ತನ ಕೆಲಸೊಲೆನು ದುಂಬು ಕೊನೆಯರೆಂಡು ಯಾವು ನನ್ನ ಮಿತ್ತುಗು ಬೆಣ್ಣೆಕುದ್ರು ಎಡ್ಡೆ ಟೂರಿಸಂ ಪ್ಲೇಸ್ ಆದು ಮೂಡ್ದು ಬರೆಯರೆ ಉಂಡುದು ಪಂಡೇರು. ದೇವಸ್ಥಾನದ ಆಡಳಿತ ಮಂಡಳಿ ಕಾರ್ಯಂತಿರು ಸತೀಶ್ ಎಸ್ ಅಮೀನ್, ಯುವ ಉದ್ಯಮಿ ಗಣೇಶ್ ಪ್ರಸಾದ್ ಕಾಂಚನ್ ಚಿರಿಯಾರ, ಬಾರಕೂರು ಗ್ರಾಮ ಸಭೆತ ಗುರುಕಾರ್ಯರು ಸಂದೀಪ್ ಎಸ್ ಕುಂದರ್ ಬೆನ್ನೆರಾದು ಪಾಲ್ದೆ ತುಂಡೆರು. ಏರ್ಲ ಗ್ಯಾರಂಟಿ ಅತ್ತು ನಾಟಕ ಅಟ್ಟನೆ ಆದಿತ್ತದು. ನಾಟಕ ಕೂಟದ ಯಜಮಾನಿರು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರಿಗ್ ಡಾಕ್ಟರ್ ಜಿ ಶಂಕರ್ ಸಮ್ಮನದ ಮರ್ಯಾದೆ ಮಲ್ತೆರು. ಸಂಪತ್ ಕುಂದರ್ ಸೇರ್ನಂಚ ಮೊಗವೀರ ಯುವಕ ಸಂಘದ ಪದಾಧಿಕಾರಿಗಳು ಈ ಪೊಡ್ತುಡಿದ್ದರು. ಯಾವುದೇ ಒಂದು ಸಂಸ್ಥೆಗೆ ವರ್ಷ ಜಾಸ್ತಿ ಆದಷ್ಟು ಅದರ ಪ್ರಬುದ್ಧತೆ ಮತ್ತು ಅದರ ಶಕ್ತಿ ಜಾಸ್ತಿ ಆಗ್ತದೆ. ಕಳೆದ 41 ವರ್ಷಗಳ ಹಿಂದೆ ಪ್ರಾರಂಭವಾದಂಥ ಈ ಒಂದು ಮೊಗವೀರ ಯುವ ಸಂಘಟನೆ ಇವತ್ತು ಸಾಕಷ್ಟು ಬಲಾಢ್ಯವಾಗಿ ಬೆಳೆದಿದೆ. ಮೊಗವೀರ ಯುವ ಸಂಘಟನೆ ಬಾರ್ಕೂರು ನಿಜವಾಗಿಯೂ ನಮ್ಮ ಒಂದು ಹೆಮ್ಮೆಯ ಒಂದು ಸಂಸ್ಥೆ. ಅದು ಇನ್ನೂ ಹೆಚ್ಚಿನ ರೀತಿಯಲ್ಲಿ ಬೆಳಿಬೇಕು. ಈಗ 41 ಆಯಿತು, ಇನ್ನು 9 ವರ್ಷದಲ್ಲಿ 50ನೇ ವರ್ಷ ಮುಗಿತದೆ. ಆ ಸಂದರ್ಭದಲ್ಲಿ ಏನಾದರೂ ಒಂದು ಹೆಜ್ಜೆ ಗುರುತು ನೀವು ಇಲ್ಲಿ ಮಾಡಲೇಬೇಕಾಗ್ತದೆ. ಮೊಗವೀರ ಯುವಕ ಸಂಘ ಬೆಣ್ಣೆಕುದ್ರು ಬಾರ್ಕೂರು ಇವರು 41 ವರ್ಷಗಳ ಹಿಂದೆ ಸಂಘಟನೆಗೊಂಡು ಅತ್ಯಂತ ಒಗ್ಗಟ್ಟಿನಿಂದ ಶಿಸ್ತಿನಿಂದ ಸಮಾಜಮುಖಿ ಕಾರ್ಯಕ್ರಮಗಳನ್ನು ಮಾಡ್ತಾ ಬಂದಿರುವುದು ತಮಗೆಲ್ಲ ತಿಳಿದ ವಿಚಾರ. ಇದೊಂದು ಮಾದರಿ ಸಂಸ್ಥೆ ಅನ್ನೋದು ಈ ಭಾಗದ ಎಲ್ಲ ಜನರಿಗೂ ಗೊತ್ತಿರುವಂತಹ ವಿಚಾರ. ಇವರ ಒಂದು ಒಗ್ಗಟ್ಟು, ಇವರ ಒಂದು ಸಮಾಜಮುಖಿ ಕಾರ್ಯಕ್ರಮಗಳು ಜನರನ್ನು ಮುಟ್ಟಿದೆ. ಯಾರು ನೀಡಿ ಪೀಪಲ್ ಇದ್ದಾರೆ ಅವರನ್ನು ತಲುಪಿದೆ. ಅವರೆಲ್ಲರೂ ಇವರನ್ನು ನೆನಪಿಸಿಕೊಳ್ತಾ ಇರೋದು ನನಗೂ ತಿಳಿದು ಬಂದಿದೆ. ಇಂತಹ ಒಂದು ಸಂಘಟನೆಯನ್ನು ಮಾಡಿ 41 ವರ್ಷದಿಂದ ಒಂದು ಸಮಾಜಮುಖಿ ಕಾರ್ಯಕ್ರಮ ಮಾಡ್ತಾ ಹೋರಾಟವನ್ನು ಕೊಡ್ತಾ ಇರುವಂತಹ ಈ ಮೊಗವೀರ ಯುವಕ ಸಂಘ ಅದರ ಪದಾಧಿಕಾರಿಗಳನ್ನು ನಾನು ಅತ್ಯಂತ ಸಂತೋಷದಿಂದ ಅಭಿನಂದಿಸ್ತಾ ಇದ್ದೇನೆ. ಬಂಧುಗಳೇ, ಮೊಗವೀರ ಯುವಕ ಸಂಘ ಮತ್ತು ಮಹಿಳಾ ಸಂಘ ನಮ್ಮ 2 ಕಣ್ಣುಗಳಿದ್ದಂತೆ ಅವು ಎಲ್ಲ ಏನೊಂದು ಯಾವುದೇ ಒಂದು ಭಾವನೆ ಇಲ್ಲಾರ್ದೇ ಅತ್ಯಂತ ಭಕ್ತಿಪೂರ್ವಕವಾಗಿ ದೇವಸ್ಥಾನದ ಎಲ್ಲ ಚಾಕರಿಗಳನ್ನ ಅವ್ರು ಮಾಡ್ತಾ ಬಂದಿದ್ದಾರೆ. ಹಾಗೆ ಪಾತ್ರೆಗಳು ಕೂಡ ಅವರ ದೇಹದಲ್ಲಿ ಶಕ್ತಿ ಇಲ್ಲ, ಆದರೂ ಏನೋ ಒಂದು ನಮ್ಮ ಪರಂಪರೆ ಇದೆ ಮೊಗವೀರದ್ದು, ನಾವು ಸ್ವಲ್ಪ ಒತ್ತಾಯ ಮಾಡ್ತೀವಿ, ಮಾಡಿಯಪ್ಪ ನಿಮ್ಮ ಆಯುಷ್ಯ ಎಷ್ಟರ ತನಕ ಇದೆ ಅಲ್ಲಿವರೆಗೆ ಮಾಡಿ ಅಂತ ನಾವು ಅವ್ರ ಹತ್ರ ಕೇಳ್ತೀವಿ. ಅವರು ಅದನ್ನು ಪರಿಪೂರ್ಣವಾಗಿ ತಮ್ಮ ಹತ್ರ ಶಕ್ತಿ ಇರಲಿಲ್ಲ ಅಂದರೂ ಏನೋ ಒಂದು ಸೇವೆ ಮಾಡಿ ಆ ದೇವರನ್ನು ಖುಷಿ ಪಡಿಸ್ತಾರೆ. ಖಂಡಿತ ಅವರು ಇವತ್ತು ಅಭಿನಂದನಾರ್ಹರು. ಮಾಡಿದ್ದು ಒಳ್ಳೆಯ ಕೆಲಸ. ಪ್ರಸಾದ್
ಒಳ್ಳೆ ಮಾತಾಡಿದ್ದಾನೆ. ಮುಂದೆ ಅವ ಒಂದು ಒಳ್ಳೆಯ ನಾಯಕನಾಗುವ ಎಲ್ಲ ಲಕ್ಷಣ ಇದೆ ಅವನ ಹತ್ರ. ಒಂದು ಒಳ್ಳೆಯ ನಾಯಕ ಅವ ಆಗ್ತಾನೆ. ಯಾಕಂದ್ರೆ ಬರೀ ಸಮಾಜ ಪರ ಕೆಲಸ ಮಾಡಿದ್ರು ಸಾಕು. ನಾವು ಆನಂದ್ ಕುಂದರ್ ಮಾಡಿದ ಕೆಲಸಗಳನ್ನ ನಾವು ಮುಂದುವರ್ಸ್ಕೊಂಡು ಹೋದ್ರು ಸಾಕು. ಆ ನಿಟ್ಟಿನಲ್ಲಿ ಬೆಣ್ಣೆಕುದ್ರು ಕೂಡ ಒಂದು ಒಳ್ಳೆಯ ಟೂರಿಸಂ ಪ್ಲೇಸ್ ಆಗಿ ರೂಪುಗೊಳ್ಳಿಕ್ಕಿದೆ. ಪೆತ್ರದ ಕಾರ್ಮೆಲ್ ಶಾಲೆದ ವರ್ಷದ ಲೇಸ್ ಇಂಚಿಪ್ಪ ನಡೆತಂಡು. ಕಾರ್ಪಸ್ ಕ್ರಿಸ್ಟಿ ಇಂಗ್ರೇಜಿದ ಧರ್ಮಗುರು ಒನಿಲ್ ಡಿಸೋಜಾ ಕಾರ್ಯಕ್ರಮಟು ಪಾಲ್ದೆ ತೊಂಡರು. ಬೆದ್ರದ ಕಾರ್ಮೆಲ್ ಸ್ಕೂಲ್ದ ವರ್ಷದ ಲೇಸು ಇಂಚಿಪ್ಪ ನಡೆತಂಡು. ಭರವಸೆಯ ಬೀಜಗಳು ಪನ್ಪುನ ಘೋಷಣೆ ದೊಟ್ಟುಗೂ ಶಾಲೆದ ಈ ವರ್ಷದ ಸಂಭ್ರಮ ನಡೆತಂಡು. ಇತ್ತದ ಜೋಕ್ಲೆ ನನದ ಭವಿಷ್ಯ ಪನ್ಪುನೆಕ್ ಸಾಕ್ಷಿಯಾದ ಜೋಕ್ಲೆಡ ಉಪ್ಪುನ ಪ್ರತಿಭೆಲಿನ ಪ್ರದರ್ಶನ ಮಲ್ಪುನ ದಿಟ್ಟಿಡು ಜೋಕ್ಲೆಡ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮಲಿನ ನಡಪಾದಂಡು. ಬಿರ್ಸೇರು ಜೋಕ್ಲೆಗ್ ಇನಾಮುದ ಒಟ್ಟುಗೂ ಮರ್ಯಾದೆ ಮಲ್ತದು ಉಮೇದು ಕೊಡ್ತೇರು. ವರ್ಷದ ಲೇಸ್ಗ್ ಮಲ್ಲ ಬಿನ್ನೆರಾದ ಬೈದನ ಕಾರ್ಪಸ್ ಕ್ರಿಸ್ಟಿ ಇಂಗ್ರೇಜಿದ ಧರ್ಮಗುರು ಒನಿಲ್ ಡಿಸೋಜಾ ಬೊಕ್ಕ ಮರ್ಯಾದಿ ಬೆನ್ನೆರು ಕೃಷ್ಣ ಪ್ರಸಾದ್ ಅಡಪೇರೆನು ಶಾಲೆದ ಮುಖ್ಯಸ್ಥರು ಬೊಕ್ಕ ಜೋಕುಲೇತ್ಕೊಂಡೆರು. ಶಾಲೆದ ಆಡಳಿತ ಮಂಡಳಿ ಬೊಕ್ಕ ಪ್ರಿನ್ಸಿಪಾಲೆರು ಮರಿಯಾ ಗ್ರೆಸಿಡಾರೆನ ಉಮೇದುಡು ಆಚರಣೆ ಮಲ್ತನ ವರ್ಷದ ಲೇಸ್ಡ್ ಬಿನ್ನೆರು ಪಾತೆರ್ದು ಜೋಕ್ಲೆಗ್ ಎಡ್ಡೆಪ್ಪುದ ಪಾತೆರ ಪಂಡೆರು. ಕಾರ್ಮೆಲ್ ಶಾಲೆದ ಮೈದಾನಡು ನಡೆತಿನ ಆಚರಣೆಡ್ ಸಭಾ ಲೇಸಿಡ್ದ ಬೊಕ್ಕ ಜೋಕ್ಲೆಡ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆತಂಡು. Annual Day is something that is looked forward to by almost everyone in schools, the teachers, the faculty, the heads of the institution, and of course, undoubtedly, the students. Students put in a lot of efforts to exhibit their skills, their performances on this day. The school also, this is an opportunity for the school to showcase the talents of its alumni across classes. So, this has a very special place for all the students in the given school. Now, today's theme, Seeds of Hope, is something I found very appropriate. Seeds of Hope is a metamorphical explanation where these seeds, the hope is compared with the seeds. So, seeds of hope is something that would be very dear to all the students and the members of faculty of this institution, because hope is something that we all really strive for, work on, and that is something which takes us far. The values with the heart in hands. When we leave this planet, we are remembered for this thing, the values that we live for. We may have wealth, and then we might have achieved so many other things, but we are remembered for this one thing, that is the values we live for and the values that we teach others. That is what is being imparted here to the students, and that's why this school makes difference from other schools. Education, of course, we can find many other schools, and they may be giving education which brings distinctions and ranks. But along with that, this aspect of values, which truly makes a person, integrated person, a person of values, that is being given here. ಏಡನ್ ಫ್ರೆಂಡ್ಸ್ ಕ್ಲಬ್ ಕೊಡಂಗೆ ಪದವಿಂದೆತ್ತ 10ನೇ ವರ್ಷದ ಲೇಸು ದಶಮಾನೋತ್ಸವದ ಲೆಕ್ಕೊಡು ತರಾವರಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈಡನ್ ಫ್ರೆಂಡ್ಸ್ ಕ್ಲಬ್ ಮೈದಾನಡು ನಡಪಾದಿರು. ಈಡನ್ ಫ್ರೆಂಡ್ಸ್ ಕ್ಲಬ್ ಕೊಡಂಗೆ ಪದವುದ ದಶಮಾನೋತ್ಸವ ಲೆಕ್ಕೊಡು ಸಾಂಸ್ಕೃತಿಕ ಬೇತೆ ಬೇತೆ ಕಾರ್ಯಕ್ರಮಲಿನ ಈಡನ್ ಫ್ರೆಂಡ್ಸ್ ಮೈದಾನಡು ಅಟ್ಟನೆ ಮಲ್ತದಿತ್ತೆರು. ದ ನ್ಯೂ ಓಷನ್ ಕಿಡ್ಸ್ ದಕ್ಲೆಡ್ದ ನೃತ್ಯ ವೈಭವ, ಬ್ರಮರಿ ಚೆಂಡೆ ಕೂಟ ದಕ್ಲೆಡ್ದು ಚೆಂಡೆ ಮೇಳ, ಲಕ್ಕುಮಿ ಕೂಟದ ಓರಿಯಾಂಡಲ ಸರಿಬೋಡು ನಾಟಕ ಪ್ರದರ್ಶನ ನಡೆತಂಡು. ಸಭಾ ಲೇಸ್ಡ್ ಗೋಪಾಲ ಶೆಣೈ ಕೊಡಂಗೆ,
ಕುದ್ರೋಳಿ ಗುರುಬೆಳದಿಂಗಳು ಸಂಸ್ಥೆದ ಗುರುಕಾರ್ಯರು ಪದ್ಮರಾಜಾರ್ ಪೂಜಾರಿ, ಸೀನ ಪೂಜಾರಿ ಗುಂಡಳಿಕೆ, ಮಹಾನಗರ ಪಾಲಿಕೆ ಸದಸ್ಯರು ಶಕಿಲಾ ಕಾವ, ಶ್ರೀಕರ ಪ್ರಭು, ವಿಜಯ್ ಶೆಣೈ ಕೊಡಂಗೆ ಬೆನ್ನೆರಾದ ಪಾಲ್ದ ತೊಡ್ಡೆರು. ಈಡನ್ ಫ್ರೆಂಡ್ಸ್ ಕ್ಲಬ್ ತಾಪಕ ಗುರುಕಾರ್ಯರು ಮನೋಜ್ ಭಟ್, ಗುರುಕಾರ್ಯರು ಯಶವಂತ ಪ್ರಭು ಬೊಕ್ಕ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊಡ್ತುಡಿದ್ದರು. ಕೃಷಿ ಕ್ಷೇತ್ರದ ಸೇವೆಗಾದ ಗೋಪಾಲ ಶೆಣೈ ಕೊಡಂಗೆ ಬೊಕ್ಕ ವಿಜಯ್ ಶೆಣೈ ಕೊಡಂಗೆ, ಸಮಾಜ ಸೇವೆಗಾದ ಸುಧಾಕರ ಜೋಗಿ, ಶಕಿಲಾ ಕಾವ, ಕದ್ರ ಮಸನ ತೂವನ ಜಯರಾಮ್, ಟ್ರಾಫಿಕ್ ವಾರ್ಡ್ನ ಫ್ರಾನ್ಸಿಸ್ ಮ್ಯಾಕ್ಸಿಮೋರಿಸ್, ಶಕ್ತಿನಗರ ಪ್ರೌಢಶಾಲೆದ ದೈಹಿಕ ಶಿಕ್ಷಕ ಟೀಚರ್ ಸಿಲ್ವಿಯಾ ಕ್ಯಾಸ್ಟಲಿನ ಮುಕ್ಲೆಗ್ ಸಮ್ಮನದ ಮರ್ಯಾದೆ ಮಲ್ತೆರು. ಊರದ ಮೂವಿರೆ ಜೋಕ್ಲೆನ ಬರವುಗಾದ ಸಾಯ ಪಣವು ಪಟ್ಯರು. ಸುತ್ತಮುತ್ತದ ಉಸರಿಜ್ಜಂದೆ ನರಳುನ ಕುಟುಂಬಗೂ ಸಾಯ ಪಟ್ಟದು ಎಡ್ಡೆಪ್ಪು ಬೈಕ್ಯರು. ಖುಷಿಯಾಯಿನ ವಿಷಯದ ಬಂಡ ಏಕಡೆ ಈಡನ್ ಫ್ರೆಂಡ್ಸ್ ಕ್ಲಬ್ದ ಸದಸ್ಯರು ಮಾತೆರೆಗಳ ಒಂಜಿ ಬತ್ತಿನ ಕಷ್ಟಡಿ ತಿನ್ನಕ್ಲೆ ಧೈರ್ಯ ಜಿಂಜವಂತೇರು ನಿಕ್ಲೆಗೆ ಓವಾಂಡಲ ರೀತಿಡು ಸಹಾಯ ಕೊಡುಂದಾಂಡ ಪನ್ಲೆ ಓವಾಂಡ ರೀತಿಡು ನಿಕ್ಲೆಗೆ ಕಷ್ಟ ಇತ್ತಿನ ಎಂಕ್ಲೆಗೆ ತೆರಿಪಾಲೆ ಇಂದು ಎನ್ನಂಚಿನ ಒಂಜಿ ಸಮಾಜ ಮುಖಿಯಾದ ಕೆಲಸ ಮಲ್ಪುನಂಚಿನ ಒಂಜಿ ವ್ಯಕ್ತಿಗೆ ಭಾರಿ ಒಂಜಿ ವಿಶೇಷವಾದ ತೋಜುಂಡು ದಯಬಂಡಿಂದಂಡ ಸಂಘ ಸಂಸ್ಥೆಗಳು ಸುಮಾರು ಇಲ್ಲ. ಸುಮಾರು ಸಂಘ ಸಂಸ್ಥೆಗಳು ವಾರ್ಷಿಕೋತ್ಸವ ಮಲ್ಪುವ, ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪುವ, ಗೌಜಿ ಗದ್ದಲ ಮಲ್ಪುವ ಅಂದರೆ ಸಮಾಜದ ಕಟ್ಟ ಕಡೆತ ಜನಕ್ಲೇನು ಗುರುತಿಸಿದ್ದು ಅಕ್ಲೆಗೆ ನೆರವು ಕೊರಪುನಂಚಿನ ಒಂಜಿ ಮಲ್ಲ ಕೆಲಸಲೇನು ನಿಖಲೆ ಮಲ್ತಿದ್ದಾರೆ. ಮಾತೆರಲ್ಲ ಈ ಜಾತಿ ಧರ್ಮ ಉನೇನು ಮೀರಿದಾಗಲ ಒಟ್ಟು ಗುಂತದು ಬೇಲೆ ಮಲ್ಪುನಂಚಿನ ಖಂಡಿತ ದೇವರ ಮೆಚ್ಚುನಂಚಿನ ಬೇಲೆ ಉನೇನು ನಿಗಳು ಮಲ್ತೊಂದುಲ್ಲರೆ ಖಂಡಿತವಾದ್ಲ ಆ ದೇವರನ ಅನುಗ್ರಹ ನಿಗ್ಲಿಕ್ಕೆ ಮಾತ್ರೆಗಳ ಏಪಗಳ ಉಪ್ಪುಂಡು. ಎಡ್ಡೆ ಬೇಲೆ ಮಲ್ಪೊಡನಾಗ ನಿಗುಲು ದುಂಬು ಪಿರತು ಒಚ್ಚಿ ಏಪಲ ಖಂಡಿತವಾದ್ಲ ಯಾನ್ ನಿಗ್ಲೇ ಪನ್ಪೆ ನಿಗುಲು ಜನಕ್ಕುಲು ನಮನ ನಂಗೆ ಹಾಳು ಪುದರ್ ಬರಡೊಂದಂಡ ನಮ್ಮದೆಲ್ಲ ಹಾಳು ಬೇಲೆಲ್ಲ ಮಲ್ಪೊಡೊಂದಿಜ್ಜಿ ಕೆಲವು ಸರ್ತಿ ಎಡ್ಡೆಡ್ಡೆ ಬೇಲೆ ಮಲ್ತೊಂದು ಪುನಗಲ ಹಾಳು ಪುದರ್ ಫಾಲೋ ಮಲ್ಪೊಂದು ಪನ್ಪೇರೆ ಅಣ್ಣ ನೆಕ್ಕ ನಿಗುಲು ಏರ್ಲೆ ಎದೆ ಗುಂದೊಡೊಂದಿಜ್ಜಿ ಎಡ್ಡೆ ಬೇಲೆನಿ ಏಪಲೆ ಮಲ್ತೊಂದು ಪೋಲೆ ಜನಕಲ್ಡ ಪ್ರೀತಿನ ಪಟ್ಟೊಂದು ಪೋಲೆ ದ್ವೇಷನು ಸಾಧಿಸೋ ಒಂದು ಪೋಪುನು ಬೊಡ್ಚಿ ಎರಡಂಡ್ಲ ಒಂಜಿ ನಂಗೆ ಇಲ್ಲಿಯ ವಿಚಾರಲೆಡು ನಂಗೆ ವೈಮನಸ್ಸುಲು ಬತ್ತುಪ್ಪರೆ ಅವುಂಡು ಅವೇನು ಹೂವೆಲ್ಲ ನಮ್ಮ ಮನಸ್ಸು ದಿವರೆ ಬಲ್ಲಿ ದ್ವೇಷನು ನಮ್ಮ ಪಟಂದು ಪೋಂಡ ನಂಗೆ ಈ ನಮ್ಮ ಜೀವನಡು ದಾಲ ಸಾಧಿಸೋರ ಸಾಧ್ಯ ಇಜ್ಜಿ ಇನ್ನಿತ್ತ ಜೀವನ ಎಂಚೊಂಡು ಪಂಡ ನಮ್ಮ ಇತ್ತ ಇತ್ತಿನಗಲು ನೆಕ್ಸ್ಟ್ ಮಿನಿಟ್ ನಮ್ಮ ಉಲ್ಲನ ಕೆಂಡ
ಏರೆಗ್ಲ ಪಂಡ್ರೆ ಧೈರ್ಯ ಇಜ್ಜಿ ಪದ್ಮರಾಜ ಇತ್ತ ಮೂಲು ಪಾತೆರಂದುಲ್ಲೇ ಜತದ ತಿರ್ತು ಪೋಪೆನ ಪಂಡ ಗ್ಯಾರಂಟಿ ಇಜ್ಜಿ ಅಂಚಾದ ಪುನಗ ನಮ್ಮ ಏರೆಂಡ್ಲ ದ್ವೇಷ ಕಟ್ಟೊಂದು ಕೋಪೊಡೊಂದು ಮಲ್ತೊಂದು ಪೊಂಡ ನಮ್ಮ ದಾಲ ಮಲ್ಪರೆ ಸಾಧ್ಯ ಇಜ್ಜಿ. ಪಳಂಬೂರು ತಣ್ಣೀರು ಬಾವಿ ಕಡಲ ಬರಿಟ್ಟು 2025 ಜನವರಿ 17 ಅಂತಾರಾಷ್ಟ್ರೀಯ ಗಾಳಿಪಟ ಉತ್ಸವ ನಡಪೇರೆ ಅಟ್ಟನೆ ಶುರುವಾತಂಡೆ. 2025 ಜನವರಿ 17 ಪಡಂಬೂರು ತಣ್ಣೀರು ಬಾವಿ ಕಡಲ ಬರಿಟ್ಟು ಅಂತಾರಾಷ್ಟ್ರೀಯ ಗಾಳಿಪಟ ಉತ್ಸವ ನಡಪಾಯರೆ ಸಜ್ಜಾವೊಂದುಲೆರು. ಅನುದಾನ ಕೊರತೆ ಬೊಕ್ಕ ಕೊರೋನಾ ಸೀಕದ ಕಾರಣ ಉಂತುದಿತ್ತಿನ ಈ ಉತ್ಸವ 2023 ನಡಪಾದು ಜನ ಮೆಚ್ಚುಗೆ ಪಡೆದಿತ್ತನು. ಟೀಮ್ ಕುಡ್ಲ ಕೂಟದ ಜತೆ ಸೇರಿಗೇಡು ಗಾಳಿಪಟ ಉತ್ಸವ ನಡಪೆರೆತ್ತದು ಭಾರತ ಸೇರ್ನಂಚ 17 ದೆಚ್ಚ ದೇಶದೊಕ್ಲು ಪಾಲ್ದೆತ್ತುನ್ನ ಅಂದಾಜಿ ಉಂಡು. ಮಲೇಷ್ಯಾ, ಇಂಡೋನೇಷ್ಯಾ, ಗ್ರೀಸ್, ಸ್ವೀಡನ್, ಉಕ್ರೇನ್, ಥಾಯ್ಲೆಂಡ್, ವಿಯೆಟ್ನಾಂ, ಇಸ್ಟೋನಿಯಾ, ಯುಕೆ ದೇಶದ ಪ್ರತಿನಿಧಿಗಳು ಪಾಲ್ದೆತ್ತುನ್ನ ಸಾಧ್ಯತೆ ಉಂಡು. ಕರಿನ ವರ್ಷ ಎನ್ಮ ದೇಶದ 13 ಜನ ಪ್ರತಿನಿಧಿಗಳು ಪಾಲ್ದೆತ್ತೊಂದಿರು. ಮಹಾರಾಷ್ಟ್ರ, ಗುಜರಾತ್, ತೆಲಂಗಾಣ, ಬರೋಡಾ, ಕೇರಳದ 20 ಜನ ಪ್ರತಿನಿಧಿಗಳು ಪಾಲ್ದೆತ್ತೊನ್ನ ಅಂದಾಜಿ ಉಂಡು. ಜನವರಿಡು ಗುಜರಾತ್ಡು 10 ದಿನ ಅಂತಾರಾಷ್ಟ್ರೀಯ ಮಟ್ಟದ ಗಾಳಿಪಟ ಉತ್ಸವ ನಡಪುಂಡು. ಐಕ್ ಬರ್ಪುನ ಪಿದೈ ದೇಶದ ಪ್ರತಿನಿಧಿಗಳು ಕೆಲವೆರು ಕುಡ್ಲಗ್ ಬರ್ಪುನ ಅಂದಾಜಿ ಉಂಡು. ಒಂಜಿ ಗಾಳಿಪಟನು ರಡ್ಡು ನೂಲುಡು ರಾಪಾದು ಜನ ಮೆಚ್ಚುಗೆ ಪಡೆತನ ಸ್ಟಂಟ್ ಕೈಟ್ ಈ ಸರ್ತಿದ ಉತ್ಸವಡು ಪಿರಗುಮನ ಒಯ್ಪುಂಡು. ಯುಕೆ, ಫ್ರಾನ್ಸ್, ಥಾಯ್ಲೆಂಡ್ ಪುದರ್ ಪೋಯಿನ ಸ್ಟಂಟ್ ಕೈಟ್ ಮುಲ್ಪಲ ಪ್ರದರ್ಶನ ಮಲ್ಪೆರೆ ಸಂಬಂಧಪಟ್ಟಿನ ಕೂಟದಕ್ಲೆಡ ಪಾತ್ರಿಕತೆ ನಡಪೊಂದುಂಡು. ಅಂಚನೆ ರೆವಲ್ಯೂಷನ್ ಕೈಟ್ ಕೂಟದಕ್ಲೆನ್ಲ ಲೆಪ್ಪುಡಾಯರೆ ಚಿಂತನೆ ನಡಪೊಂದುಲ್ಲೆರು. ಒಂದೇನು 4 ನೂಲುಡು ರಾಪದು ಕಸರತ್ ಮಲ್ಪೋಲಿಂದ ಟೀಮ್ ಮಂಗಳೂರುದ ಸರ್ವೇಶ್ ರಾವ್ ಪಂತಿರು. ಎಲ್ಲೂರು ಸೀಮೆದ ಕೇಂದ್ರ ಶ್ರೀ ಬ್ರಹ್ಮವೈದರ್ಕಳ ಗರೋಡಿ ಕುತ್ಯಾರದ ಕಾಲಾದಿ ಜಾತ್ರೆ ಐತಾರ ಶುರುವಾದ ಬುಧವಾರ ಮುಟ್ಟ ನಡತೊಂದುಂಡು. ಅಂಗಾರೆ ರಾತ್ರಿ ಬೈದ್ಯರ್ಲ ನೇಮ ನಡತುಂಡು. ಬ್ರಹ್ಮ ವೈದ್ಯರಿಂದ ಪನ್ಪಾವನ್ನ ಕಾಂತಣ್ಣ ವೈದ್ಯರು ಬೊಕ್ಕ ದೇಯಿ ವೈದ್ಯ ದಿನ ಅಮರಿ ಜೋಕುಲು ಕೋಟಿ ಚೆನ್ನೈಯರನು ತುಳುನಾಡ ಕಾರ್ಣಿಕೊದ ಸತ್ಯಲೊಂದು ತುಳುನಾಡರ್ ಮೆಟ್ಲ ಇರ್ನುತ್ತ ಅಚ್ಪಡ್ ದೆಚ್ಚ ಗರೋಡಿಲೆಡು ಆರಾಧನೆ ಮಲ್ತೊಂದು ತುಡರ ಬಲಿ ದೊಂಪದ ಬಲಿ ಕಾಲಾದಿ ನೇಮ ಕೊರದು ಬೈದಿರು. ಬೈದೇರ್ಲನ ನೇಮಾಂದ ಪನ್ಪುನ ಕೋಟಿ ಚೆನ್ನೈಯರನ ನೇಮ ಬಾರಿ ಇಸೇಸವಾದುಂಡು. ಒಡಿಪು ಜಿಲ್ಲೆ ಎಲ್ಲೂರು ಸೀಮೆದ ಕೇಂದ್ರ ಶ್ರೀ ಬ್ರಹ್ಮ ವೈದರ್ಕಳ ಗರೋಡಿ ಕೊತ್ಯಾರಡು ಸಂಕ್ರಾಂತಿದ ದಿನ ಶುರುವಾದು ಬುಧವಾರ ಮುಟ್ಟ ನಡತಿನ ಕಾಲಾದಿ ಜಾತ್ರೆಡು ಅಂಗಾರೆ ಬ್ರಹ್ಮ ವೈದ್ಯರ್ಲೆನ ನೇಮ ಅಟ್ಟನೆ ಆದಿತ್ತುಂಡು. ಪೊರ್ತು ಕಂತು ನಡೆದ ಬೊಕ್ಕ ಕೋಟಿ ಚೆನ್ನೈಯರು ಗರಡಿ ಜತ್ತದು ನೇಮ ಶುರುವಾಂಡು. ರಾತ್ರಿ ಸುರಿಯ ಕೊರ್ದು ಬೈದರ್ಕಳ ದರ್ಶನ ಆದು ನೇಮ ಬಾರಿ ಸಂಭ್ರಮಡು ನಡತುಂಡು. ರಾತ್ರಿ ಮಲ್ಲ ಮಟ್ಟದ ನುಪು ಪ್ರಸಾದ ಅಟ್ಟನೆ ಮಲ್ತದಿತ್ತೆರು. ಊರ ಪರವೂರ ಬಾರಿ ಜನ ಭಕ್ತರು ಗರೋಡಿ ಆಡಳಿತದಕ್ಲು ಈ ಪೊರ್ತುಡು ಇತ್ತದು ಕೋಟಿ ಚೆನ್ನೈಯರು ಬೊಕ್ಕ ಪರಿವಾರ ದೈವಲಿನ ಇಂಬುನಟ್ಟೊಂದು ಬುಳ್ಳೆ ಪ್ರಸಾದ ದೆತ್ತೊಂಡೆರು. ಬುಧವಾರ ಪೊರ್ತು ಕಂತು ನಡೆದ ಬೊಕ್ಕ ಸುದ್ದ ಅಗೆಲು ಸೇವೆ ಬ್ರಹ್ಮ ವೈದರ್ಕಳ ದರ್ಶನ ಆದು ಕಾಲಾದಿ ಜಾತ್ರೆ ಅಕೇರಿ ಆವೊಂದುಂಡು.
ಬಂಟ್ವಾಳ ತಾಲೂಕುದ ಅಜ್ಜಿಬೊಟ್ಟು ಗ್ರಾಮದ ಕಡ್ತಾಲಬೊಟ್ಟು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆಡ್ ಶಾಲಾಭಿವೃದ್ಧಿ ಬೊಕ್ಕ ಮೇಲುಸ್ತುವಾರಿ ಸಮಿತಿದ ಜತೆ ಸೇರಿಗೆಡ್ ಶಾಲೆದ ವರ್ಷದ ಲೇಸು ಡಿಸೆಂಬರ್ 13 ಗುರುವಾರ ನಡಪುಡು. ಬಂಟ್ವಾಳ ತಾಲೂಕುದ ಅಜ್ಜಿಬೊಟ್ಟು ಗ್ರಾಮದ ಕಡ್ತಾಲಬೊಟ್ಟು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆಡ್ ಶಾಲಾಭಿವೃದ್ಧಿ ಸಮಿತಿ ಬೊಕ್ಕ ಮೇಲುಸ್ತುವಾರಿ ಸಮಿತಿದ ಜತೆ ಸೇರಿಗೆಡ್ ಶಾಲೆದ ವರ್ಷದ ಲೇಸು ಡಿಸೆಂಬರ್ 13 ಗುರುವಾರ ನಡಪೆರೆ ಉಂಡು. ಕಾಂಡೆ 1 ಗಂಟೆಗೆ ಬುಲೆಚಿಲ್ ಪರ ಬೆನ್ನಿದಾರು ಬೊಕ್ಕ ಉದ್ಯಮಿರು ಜಯಪ್ರಕಾಶ್ ಶೆಟ್ಟಿ ಬುಲೇರಿ ಕಾರ್ಯಕ್ರಮ ಉದಿಪನ ಮಲ್ಪುವೆರು. ಚೆನ್ನೈತುಡಿ ಗ್ರಾಮ ಪಂಚಾಯತ್ದ ಈ ದುಂಬುದ ಗುರುಕಾರ್ತಿ ಭಾರತಿ ರಾಜೇಂದ್ರ ಪೂಜಾರಿ ಗುರುಕಾರ್ಮೆ ವಹಿಸುವೆರು. ಬುಳೆಚಿಲ್ ಪರ ಬೆನ್ನಿದಾರು ಕೃಷ್ಣ ಶೆಟ್ಟಿ ಗೋಂಜಗುತ್ತು ಬಾವುಟ ಏರಾವೆರು. ಯಕ್ಷಗಾನ ಕಲಾವಿದರು ದಿನೇಶ್ ಶೆಟ್ಟಿ ಕಾವಳಕಟ್ಟೆ ದಿಕ್ಸೂಚಿ ಭಾಷಣ ಮಲ್ಪುವೆರು. ಚೆನ್ನೈತೋಡಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಮುತ್ತಮ್ಮ ಪುಷ್ಪಾವತಿ ಇಂಚ ಬಿನ್ನಿರು ಪಾಲ್ದೆ ತನ್ವೆರು. ಬಯ್ಯ 4 ಗಂಟೆಗೆ ಮುಗಿತಲ ಲೇಸು ನಡಪೆರೈತದು. ಬಂಟ್ವಾಳದ ಶಾಸಕರು ರಾಜೇಶ್ ನಾಯ್ಕ ಉಳಿಪಾಡಿ ಗುತ್ತು ಗುರುಕಾರ್ಮೆ ವಹಿಸುವೆರು. 6 ಗಂಟೆಗೆ ಶಾಲೆ ಜೋಕ್ಲಿಡಿದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಟ್ಟನೆ ಆತಡು. ಐಡಿದ ಬೊಕ್ಕ ವೆಟ್ಟಲ್ ನಾಯ್ಕ ಬೊಕ್ಕ ಕೂಟದಕ್ಲಿಡಿದು ಗೀತ ಸಾಹಿತ್ಯ ಸಂಭ್ರಮ ಹೊಸ ಕಾರ್ಯಕ್ರಮ ಪರ ವಿದ್ಯಾರ್ಥಿಲಿಡಿದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೊಕ್ಕ ಶಾಲೆದ ಪರ ವಿದ್ಯಾರ್ಥಿ ಭರತ್ ರಾಜ್ ಶೆಟ್ಟಿ ಬೊಕ್ಕ ಕೂಟದಕ್ಲಿಡಿದು ಯಕ್ಷಗಾನ ವೈಭವ ನಡಪೆರೆ ಉಂಡುದು ಪ್ರಕಟಣೆ ತೆರಿಪಾದರು. ಪ್ರಕಟಣೆ. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಮಡಿಕತ್ತಾಯ ಧೂಮಾವತಿ ಬಂಟ ದೈವಲಿಗ್ ವರ್ಕಾಡಿ ಮಾರಿಕಾಪು ಕಟ್ಟೆ ಪುದ್ವರ್ ಮೆಚ್ಚಿ ನೇಮ ಡಿಸೆಂಬರ್ 29 ಶನಿವಾರ ನಡಪುಂಡು. ಆನಿಕಾಂಡೆ 10 ಗಂಟೆಗೆ ಮಡಿಕತ್ತಾಯ ದೈವದ ನೇಮ ಬಯ ಆಜೆಡ್ದು ಧೂಮಾವತಿ ಬಂಟ ನೇಮ ಅಟ್ಟನೆ ಮಲ್ತದನೆಂದು ಮಡಿಕತ್ತಾಯ ಧೂಮಾವತಿ ಬಂಟ ದೈವಸ್ಥಾನದ ಆಡಳಿತ ಮಂಡಳಿ ಬೊಕ್ಕ ಸೇವಾ ಸಮಿತಿ ಪ್ರಕಟಣೆ ತೆರಿಪಾದನು. ಎಡಗಿನಿತದಲು ಸುದ್ದಿಲ ಮುಗಿಂಡು ನನ್ನ ಲಾತ ಸುದ್ದಿಗಾದತು ಒಂದು ಪ್ಲೇ ನಮ್ಮ ಕುಳ್ಳ ನ್ಯೂಸ್ 24/7.